ಜನಮಾನಿಲೇನು ಬೊಂಬೈಡು ತುಳು ಯೂಟ್ಯೂಬ್ ಬ್ಲಾಗ್ ಮೋಕೆಡು ಎದ್ಕೊನೊಂದು ಯಾನ ಶಿಲ್ಪಾ ಸಂತೋಷ್ ಶೆಟ್ಟಿ ಮಾತೆರೆಗ್ಲ ಪುಡ್ಯೊಂದುಲ್ಲೆ ಇಂಕಲ್ಲ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ತುಳು ಪಾತೆರ್ಲೆ ತುಳು ಒರಿಪಾಲೆ ತುಳು ಬುಲೆ ಪಾಲೆ ಬಲೆ ಒಟ್ಟಾದ ಇನಿತ ಬ್ಲಾಗ್ ತೂದು ಬರ್ಕ ಬೊಂಬೈಡ್ ಮಿನಿ ತುಳುನಾಡು ಪಂಡದೆ ಪುಗಡ್ತೆ ಪಡೆಯಿನ ಡೊಂಬುವಿಲಿ ಪಡ್ಡೈಡ್ ಇತ್ತಿನ ಯಕ್ಷಕಲಾ ಸಂಸ್ಥೆದ ಜಗದಂಬ ಮಂದಿರಡು 9ನೇ ವರ್ಷದ ಮಾ ಉಚ್ಚಯ ಮಾರ್ಚ್ 9 ಬೊಕ್ಕ ಪತ್ತೆಕ್ ಮಂದಿರದ ಪ್ರಧಾನ ಅರ್ಚಕರಾಯಿನ ಶ್ರೀ ರಘುಪತಿ ಭಟ್ ಮೇರೆನ ನೇತೃತ್ವಡು ಶ್ರದ್ಧೆ ಭಕ್ತಡು ಬಾರಿ ಗೌಜಿಡು ನಡತಡು ಮಾರ್ಚ್ 9 ಶನಿವಾರ ಬೇತೆ ಬೇತೆ ವೈದಿಕ ಕಜ್ಜಲು ನಡತದು ಸತ್ಯನಾರಾಯಣ ಪೂಜೆ ಶನೀಶ್ವರ ಪೂಜೆ ನಡತಡು ಈ ಬಗ್ಗೆ ಮಂದಿರದ ಮಲ್ಲ ಗುರ್ಕಾರೆರಾಯಿನ ಹರೀಶ್ ಡಿ ಶೆಟ್ಟಿ ಬೊಕ್ಕ ಗುರ್ಕಾರೆರಾಯಿನ ದಿವಾಕರ್ ಜಿ ರೈ ದಾದ ಪಂಡೆರು ಪಂಡ್ ಕೇನ್ಗ ಎಂಕಲವರ್ಮನೆ ವರ್ಷದ ವಾರ್ಷಿಕ ಮಹೋತ್ಸವ ಭಾರಿ ವಿಜೃಂಭಣೆ ಭಾರಿ ಸಂತೋಷ ಆಗೋದು ಅಂಚನೆ ಎಂಕಲ್ನ ಕಾಂಡೆ ಗಣಹೋಮ ಸತ್ಯನಾರಾಯಣ ಪೂಜೆ ರಂಗ ಪೂಜೆ ಅದು ನಮಸ್ಕಾರ ಪೂಜೆ ಅದು ಇನಿ ಎಂಕಲ್ನ ಪಲ್ಲ ನೆತ್ತ ಬಲಿ ಉತ್ಸವ ನಡ್ಕೊಂಡು ಅಂಚನೆ ರಾತ್ರಿ ಮಧ್ಯಾಹ್ನ ರಾತ್ರಿ ಅನ್ನದಾನ ಸಮರ್ಪಣೆ ಮಾತ ಭಕ್ತಿ ಎಲ್ಲ ಅಪ್ಪೆರಡೆ ಬರ್ತಿದ್ದೆ ಏನ್ಯ ಪೂರಾ ಕಷ್ಟ ಅಪ್ಪ ಪರಿಹಾರ ಬರ್ತದ್ದು ಅಲ್ಲಿ ಪೂರ ಸುಖ ಶಾಂತಿ ನಮ್ಮದು ಆರೋಗ್ಯ ಬರೋದು ಬಂದು ಎಲ್ಲರದ್ದು ಪಾತ್ರ ಅಪ್ಪನ ಹೊರಮನೆ ವರ್ಷದ ನವರಾತ್ರಿ ವಾರ್ಷಿಕ ವರ್ಧಂತಿ ಪುರಾಣಿದ ದಿನೊಟ್ಟು ಮಹಾಶಿವರಾತ್ರಿದ ದಿನೊಟ್ಟು ಬಾರಿ ಮಲ್ಲ ಒಂದು ಎಕ್ಕ ಭಜನೆ ಈ ಕ್ಷೇತ್ರವನ್ನು ನಡತನು ಅಂಜನೆ ಜನಕುಲು ಪೂರ ಬದಲು ಅಕಲ ಸೇವೆಯನ್ನು ಕೊಡ್ತೀರಿ ಅಂಜನೆ ಕೋಡದ ದಿನೊಟ್ಟು ಕಾಂಡೆ ಸತ್ಯನಾರಾಯಣ ಪೂಜೆ ಗಣಹೋಮ ಅದು 5 ಬೊಕ್ಕ ಬೈಯಡು ಶನಿಕಂತ ಪಾರಾಯಣ ಯಕ್ಷಗಾನ ಮುಖಾಂತರ ಭಾರಿ ಲಾಯ್ಕಡು ನಮ್ಮ ಜೂಕುಲೆ ಮಲ್ಪಾದ ಗುರಿಯರು ಅಂಜನೆ ಇನಿತ ದಿನೊಟ್ಟು ಕಾಂಡೆ ಕಲಶಾಭಿಷೇಕ ಅಂಜನೆ ಇದ್ದ ಬಲಿ ಉತ್ಸವ 5 ಬೊಕ್ಕ ಅನ್ನ ಸಂತರ್ಪಣೆ ಅಂಜನೆ ಬಯ್ಯದ ಪೊತ್ತುದು ರಂಗಪೂಜೆ 5 ಬೊಕ್ಕ 5 ಗಂಟೆಗೆ ಮಹಾಗಣಪತಿ ಯಕ್ಷಗಾನ ಮಂಡಳಿ ಪುಣೆ ಮುಗುಳ್ಳ ಒಂಜಿ ಕೋರ್ಗಬ್ಬಾರಗ ಪಂಪಿನ ಒಂಜಿ ಕಥಾಭಾಗವನ್ನು ಈ ಕ್ಷೇತ್ರಡು ಬಪ್ಪನಾಡದ ರಂಗಸ್ಥಳದ ಮುಖಾಂತರ ಮಲ್ಪರಲ್ಲಿ ಐನ್ ಪುರ್ಲುಡು ಪೂರ ಅಪ್ಪನ ಸೇವೆಗೆ ನಿಕಲು ಬರೋಡು ಭಕ್ತಿರು ಐನಾದು ಬದುದು ಅಪ್ಪನ ಸೇವೆಗೆ ಸಿರಿಗಂಧ ಪ್ರಸಾದನು ನಿಕಲು ದಿದನೋಡು ನನ್ನ ಮಿತ್ತಿ ಕ್ಷೇತ್ರ ವಾರಿಮಲ್ಲ ಕ್ಷೇತ್ರ ಆಗುವುದು ಐಕಾದ್ರ ಅಪ್ಪನ ಕಲಾಕಾರ್ಮಿಕ ಮಸ್ತು ಉಂಟು ಜನಕುಲು ಅಕಲ್ನಕಲ್ನ ಇಷ್ಟೋನು ಬರ್ತದೆ ಅಪ್ಪೆಡ ನಟ್ಟಿ ಅಡ್ಡ ಖಂಡಿತ ಅಪ್ಪೆ ಜಗದಂಬೆ ಅಪ್ಪೆ ಶನಿದೇವರು ಅಂಜನೆ ಉಲಯ ಕೊಲ್ದಿನ ಪೂರ ಪರಿವಾರ ದೇವರಿಗೆ ನಿಕಲ್ನ ಇಷ್ಟಾರ್ಥನು ಪೂರ ಮಾತು ಕೊಡುವುದು ಅಂಜನೆ ಇನ್ನಿತ 3 ದಿನದ ಈ ಕಾರ್ಯಕ್ರಮ ಅಪ್ಪನ ಭಾರಿ ಪುರ್ಲುಡು ವಿಜೃಂಭಣೆಡು ನಡತಂದು ಪಂಪಿನಕ್ಕೆ ಭಾರಿ ಖುಷಿಯಾಡು ಇಂಚೇನೆ ಜಗದಂಬೆ ಅಪ್ಪೆಲ್ಲ ಶನಿದೇವರೆಲ್ಲ ಪರಿವಾರ ದೇವರೆಲ್ಲ ಇಂಚೇನೆ ಇಂಕ್ಲಿಗೆ ಆರೋಗ್ಯ ಭಾಗ್ಯನು ಕೊಡ್ತು ನನಾತು ಈ ಕ್ಷೇತ್ರಡು ಎಡೆಡ್ಡೆ ಅಪ್ಪನ ಕಾರ್ಯಕ್ರಮ ಮಲ್ಪುನ ಆ ಯೋಗ ಭಾಗ ನಿಂಕ್ಲಿಗೆ ನನಾತು ಹೊರಡು ಬಂದದು 10ನೇ ತಾರೀಖದ ಐತಾರ ಕಾಂಡೆ ಶ್ರೀದೇವಿ ಸನ್ನಿಧಿಡು 25 ಕಲಶದ ಕಲಶಾರಾಧನೆ ಪ್ರಧಾನ ಹೋಮ ಪಂಚಾಮೃತ ಅಭಿಷೇಕ ಬೊಕ್ಕ ಪರಿವಾರ ದೇವರಿಗೂ ನವಕ ಕಲಶ ಬೊಕ್ಕ ಕಲಸಾಭಿಷೇಕ ನಡತಡು
ಮಂಡಳಿದ ಕಾರ್ಯಂತೆರಾಯಿನ ರಾಜೇಶ್ ಕೋಟ್ಯರ್ ದಾದ ಪಂಡೆರು ಪಂದ್ ಕೇಂದ್ರ ಯಕ್ಷಗಾನ ಸಂಸ್ಥೆ ಆಯ್ಕೆಲ್ಲ ಹೊರಮನೆ ವರ್ಷದ ವಾರ್ಷಿಕ ಆಗಿದೆ ಕೋಡೆ ನಾಡದ ಪುಸ್ತಕ ಪ್ರಾರಂಭವಾದ ಜನಹೋಮ ಅಂಜಲಿ ಸತ್ಯನಾರಾಯಣ ದೇವರ ಪೂಜೆ ಅಂಜಲಿ ಮಧ್ಯಾಹ್ನದ ಪುಸ್ತಕ ಶನಿದೇವಿಯರನ್ನ ಕಲಶ ಪ್ರತಿಷ್ಠಾಪನೆ ಅಂಜಲಿ ಶನಿಗ್ರಂಥ ಪಾರಾಯಣ ಯಕ್ಷಗಾನ ಸಂಗೀತ ನಡೆತಲು ಬೈದ ಪುಸ್ತಕ ಮಹಾಮಂಗಳಾರತಿ ಅಂಜಲಿ ದುರ್ಗಾ ನಮಸ್ಕಾರ ಪೂಜೆ ನಡೆತಲು ಅಂಜಲಿ ಭಜನೆಗಳು ನಡೆತಲು ಇದಕ್ಕೆ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಬರ್ತದೆ ಭಕ್ತರು ಬರ್ತದೆ ಅಪ್ಪನ ಪ್ರಸಾದ ಶ್ರೀಗಿರಿ ಪ್ರಸಾದ ಸ್ವೀಕಾರ ಮಾಡ್ತಿದ್ದೇವೆ ಅಂಜಲಿ ವಿವಿಧ ದಿನ ವಿಶೇಷವಾದ ಅಪ್ಪೆಗೆ ವಿಶೇಷವಾದ ಮೂರ್ತಿ ಪ್ರತಿಷ್ಠಾಪನೆಗಳಿಂದ ಅಂಗವಾದ ಕಾಣದ ಪುತ್ತೂರು ಜನಹೋಮ ನಡೆದೊಂದು ಅಂಜಲಿ ಕೆಲವೇ ಪುತ್ತೂರು ಬಲಿ ಉತ್ಸವ ನಡಪರೆಂಡು ಉಳಿದು ಅಪ್ಪನ ಬಲಿದ ಮೆರವಣಿಗೆ ಅಪ್ಪನ ಸ್ಥಾನದ್ದು ಪ್ರಾರಂಭವಾದ ಮಹಾಲಿಂಗೇಶ್ವರ ದೇವಸ್ಥಾನ ಅಲ್ಪಬೋದು ಕಟ್ಟೆ ಪೂಜೆ ಆದ ತಿರುಮುಲ್ಪ ಬರ್ತದೆ ಬಲಿಸುತ್ತು ನಡಪರೆಂಡು 5 ಬೊಕ್ಕ ಮಧ್ಯಾಹ್ನ ಅನ್ನ ಸಂದರ್ಭ ನಡಪರೆಂಡು ಅಂಜನೆ ಬೈಯಾಗ ಶ್ರೀ ಮಾಗನಪತಿ ಯಕ್ಷಗಾನ ಮಂಡಳಿ ಪುಣೆ ಮೊದಲಿದ್ದು ಕೋಟದಬ್ಬು ಬಾರಗ ಮಂತ್ರ ಯಕ್ಷಗಾನ ಬಯಲಾಟ ನಡಪರೆಂಡು ಒಂದು ಕಿರು ಸಭಾ ಕಾರ್ಯಕ್ರಮ ನಡಪರೆಂಡು 5 ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ಪುಣೆ ಮೇರೆಗೆ ಯಕ್ಷಗಾನ ಪ್ರಶಸ್ತಿ ಕೊಟ್ಟು ಗೌರವ ಮಾಡ್ಕೊಳ್ಳಲ್ಲ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಪ್ರಸ್ತುತಿಗಳಿಗೆ ಸಹಕಾರ ಮಾಡಿದರೆ ಅದರಲ್ಲಿ ಮಾತ್ರ ತುಂಬ ಧನ್ಯವಾದ ಅರ್ಪಣೆ ಮಾಡ್ತಾರೆ. ಮಧ್ಯಾಹ್ನ ಶ್ರೀ ಜಗದಂಬ ದೇವಿಗೆ ಮಹಾಮಂಗಳಾರತಿ ಆಯ್ವಕ್ಕ ಉತ್ಸವ ಬಲಿ நடத்தடு. ಬೊಕ್ಕ ಶೋಭಾಯಾತ್ರೆ ಕಟ್ಟೆ ಪೂಜೆ ನಡೆತಡು.
ಅವೆಡ್ದು ಬೊಕ್ಕ ಪಲ್ಲ ಪೂಜೆ ನಡೆತದು ಸೇರದಿನ ಭಕ್ತರು ಮಾತೆರ್ಲ ಪುರ್ಸಾದ ಗೆತ್ತೊಂದು ಅನ್ನ ಸಂತರ್ಪಣೆಡು ಪಾಲು ಪಡೆಯರು. ಬಯ್ಯಗ್ ಕುಂಕುಮಾರ್ಚನೆ ಮಹಾಪೂಜೆ ಬೊಕ್ಕ ರಾತ್ರಿಗ್ ರಂಗಪೂಜೆ ನೆರವೇರುಂಡು. ಅಂಚೆನೆ ಶ್ರೀ ಮಹಾಗಣಪತಿ ಯಕ್ಷಗಾನ ಮಂಡಳಿ ಪುಣೆ ಮೊಗಲಿಡ್ದು ಬೊಕ್ಕ ಬಿನ್ನೇರು ಕಲಾವಿದರ್ನ ಕೂಡಾಟೊಡು ಶ್ರೀ ಪ್ರವೀಣ್ ಶೆಟ್ಟಿ ಪುಣೆ ಮೆರೆನ ಪ್ರಾಯೋಜಕತ್ತೊಡು ಮನೋಜ್ ಕುಮಾರ್ ಹೆಜಮಾಡಿ ಮೆರೆನ ನಿರ್ದೇಶನೊಡು ಕೋಡ್ತಪ್ಪು ಭಾರಗ ಪನ್ಪಿ ತುಳು ಯಕ್ಷಗಾನ ಬಯಲಾಟ ನಡತುಂಡು. ಯಕ್ಷಗಾನದ ನಡುಟೋ ನಡತಿನ ಚಾವಡಿದ ಲೇಸಿಡು ಯಕ್ಷಗಾನದ ಪ್ರಾಯೋಜಕರಾಯಿನ ಶ್ರೀ ಪ್ರವೀಣ್ ಶೆಟ್ಟಿ ಪುಣೆ ಮೆರೆಗು ಶ್ರೀ ಜಗದಂಬ ಯಕ್ಷ ಪ್ರಶಸ್ತಿ ಕೊಡ್ದು ತಮ್ಮನ ಮಲ್ತೆರು. ಈಗ ಹಿಂಗೆ ಮಸ್ತ್ ದಿಕ್ಕಡ ಕಟೀಲದ ವೇದಿಕೆ ಗಡ್ಡಿ ಸರಿ ಸನ್ಮಾನ ಆಡು ಅವಡಕ್ಕ ನಮ್ಮ ಎಂಕಲ್ ಪುತ್ತೂರು ದುರ್ಗಾಪುರುಷ ದೇವಸ್ಥಾನ ಆಡು ಅಂಚ ದಾನಿ ಗೊತ್ತು ದೇವಿನ ಜಾಗೋಡ ಹಿಂಗೆ ಮಸ್ತ್ ಸನ್ಮಾನ ಆಯ್ತು ಮೋಸ್ಟ್ಲಿ ಯಕ್ಷಗಾನ ಇಂಚಿನ ಮಂದಿರ ಬಂದ್ರೆ ಹಿಂಗೆ ಭಾರಿ ಸಂತೋಷ ಒಂದುಂಡು ಅಂಜ ಒಂದು ಪಾತ್ರ ಬರ್ತಿರತ್ತೆ ಜನಗಳು ಬೈದ ಯಕ್ಷಗಾನದ ಬೇರೆಗ ನಮ್ಮ ದೇವಸ್ಥಾನದ ಪೂಜಾದ ಬೇರೆಗ ಅಣ್ಣನಿಗೆ ಮಾತ ಒಟ್ಟದು ಹಿಂಗ ಸನ್ಮಾನ ಮಾಡ್ತೀನಿ ಯಾನ್ ಸನ್ಮಾನ ವಿಷಯ ಅವನ ಪಂಡ್ಯಾನ ಮನೋಜನ ಪಂಡೆ ಸನ್ಮಾನ ಕೊಡ್ತೇನೆ ದೇವನಾಗ ಯಾನ್ ಸನ್ಮಾನದ ಬೈದಿನತ್ತೆ ಹೆಂಗಲಿಗಳು ಕಲೆ ಯಕ್ಷಗಾನ ಬರ್ಬಾರ್ದು ಅವ್ ಮಲ್ಲ ಸನ್ಮಾನ ಹಿಂಗ ಅವ್ರು ಏನ್ ಗಡ್ಡದ ನಡುಪಾಟ ಊಡ್ಲತ್ತೆ ಊಡ್ ಹೆಂಗಲ್ಲ ದೇವಸ್ಥಾನದ ಪ್ರತಿ ಪ್ರೋಗ್ರಾಮ್ ಹೆಂಗಲ್ಲ ಮಹಾಲಕ್ಷ್ಮಿ ದೇವಸ್ಥಾನದ ಪ್ರೋಗ್ರಾಮ್ ಉಪ್ಪುಡು ಐಟ್ಲಿಂಗ್ 4 ಸಾಧ್ಯ ಅಂತದ ಹೆಂಗಲ್ಲ ಮಧ್ಯಾಹ್ನ ಉಣಸ್ ಉಪ್ಪುಡು ಐಟ್ಲಿಂಗ್ ಮೈನ್ ನೆಟ್ ಹೆಂಗ್ ಕಮಿಟಿ ಇರ್ಬೋದು ಅಚ್ಚದೇನು ಕ್ವಾರ್ಟರ್ ಇದು ಕಾಂಡ ಏನ್ಪರು ಅರ್ಜೆಂಟ್ ಹಚ್ಚಿ ಪಾರ್ವತಿ ಇಂಗ್ಲೆಂಡ್ 2 ಪ್ರೋಗ್ರಾಮ್ ಇರ್ತದೆ ಅಂಡ ಒಂದು ಕಲೆ ಯಕ್ಷಗಾನ ಒರೆಯುಡು ಮತ್ತೆ ಮಾತ್ರ ಒಂದು ವಿದ್ಯಾಶಾಸ್ತ್ರದ ಯಾನು ಇದ ಮಟ್ಟ ಮತ್ತೊಂದು ನನಲ ನಿಗಲ್ಲ ಕಲಾ ಸೇವಕು ಎರಡು ಆಯ್ನಾಥ ಸಾಯಮತ್ವ ಪಂಡು ನನಲ ನಿಗಲ್ಲ ಒಂದು ಪ್ರೀತಿ ಬೊಬ್ಬಜಿ ದೇವನಾಗ ನಿಗಲ ಒಂದು ಟೀಮ್ ವರ್ಕ್ ತುಯ್ಯಾನು ಭಾರಿ ಖುಷಿ ಆಡು ನಿಗಲ ಒಂದು ಪೂರ ಒಂದು ಸಮಾನ ಒಂದು ಟೈಪ್ ಉಡುಪುರ ನಿಗಲ ಒಂದು ಕೆಲಸ ಮಾಡ್ಕೊಂಡಲ್ಲ ಒಂದು ವಾಲಂಟಿಯರ್ಸ್ ಅಂತ ಬಂತವಲ್ಲಾರು ಒಂದು ಭಾರಿ ಮಲ್ಲ ಒಂದು ಖುಷಿತ ವಿಷಯ ಪಂಡು ಹಿಂಗೆ ಈ ಜಾಗೋಡು ದೇವಿನ ಅಪ್ಪನ ಜಾಗೋಡು ಸನ್ಮಾನ ಮಂತ್ರಿಗೂ ನನೊಂದ್ಸಾರಿ ನಿಗಲಿ ಪೂರಗಲೆಲ್ಲ ಒಂದನೇ ಮತ್ತೊಂದು 2 ಪಾತ್ರ ಮುಗಿಪ ಮಿತ್ತ ಚಾವಡಿಡ ಇತ್ತಿನ ಬಿನ್ನೆರಾಯಿನ ಎಸಿಪಿ ಸುನಿಲ್ ಕುರಾಡೆ ಶಹಡ್ ಮುಕಾಂಬಿಕಾ ಮಂದಿರದ ಮಾಜಿ ಗುರ್ಕಾರೆರಾಯಿನ ಕರುಣಾಕರ್ ಶೆಟ್ಟಿ ಜಗದಂಬ ಮಂದಿರದ ಒತ್ತು ಗುರ್ಕಾರೆರಾಯಿನ ರವೀಂದ್ರ ವೈಶೆಟ್ಟಿ ತಮ್ಮ ಉಡಲದ ಪಾತೆರನು ಪಟೋನ್ಯರು. ಮಂದಿರದ ಗುರ್ಕಾರೆರಾಯಿನ ದಿವಾಕರ್ ರೈ ಗುರ್ಕಾರ್ಮದ ಪಾತೆರ ಪಾತೆರಿಯರು. ಭಾರಿ ಸಂಖ್ಯೆಡಿ ಜನ ಬರುಡು ದಯಪಟ್ಟ ಒಂದು ಕ್ಷೇತ್ರ ಒಂದು 2 ಜನ ಟಾಪಿನ ಬೇಲತ್ತೊಂದು ಪೂರನಿಗಳು ಕೈಗೂರ್ದು ಬತ್ತಡ್ಡ ಈ ವ್ಯವಸ್ಥೆ ನಡೆ ನಡಪಡರ ಸಾಧ್ಯ ಉಂಟು ದಯಪಟ್ಟ ಒಂಜಿ ಪೂರ ಜನ ಬರ್ಬೇರು ನಡೆ ಬನ್ಬೇರು ಇಂದು ಊರ್ದ ಜಾತಿರದಲ್ಲ ಕಣಂಗ ಆಪುಣು ಭಾರಿ ಒಂಜಿ ಊರ್ದ ಜಾಗಂದು ಇಲ್ಲ ಕಾಪುಣು ಅಂಜಾದೆ ಈ ಅಪ್ಪನ ಮೂಲ ಕಲಾಕಾರನಿಗ ಭಾರಿ ಜಾಸ್ತಿ ಉಂಟು ನಿಕಲು ಬರೋದು ಅಪ್ಪನ ಸೇವೆಗೆ ನನಾತಿ ನಿಕಲು ಬರ್ತಡ್ಡ ಆ ಅಪ್ಪ ನಿಕಲಿಗ್ಲದಲ್ಲ ಹೋಯ್ಟ್ಲ ಕಮ್ಮಿ ಮಲ್ಪಾಯಲು ಜಗದಂಬ ಕ್ಷೇತ್ರ ಭಾರಿ ಒಂಜಿ ಬುಧರಡು ಮೇರೆದು ನನಾತ್ ಜಗದಂಬ ಅಪ್ಪ ನನಾತ್ ಮಸ್ತ್ ಬೇಲೆ ಈ ಕ್ಷೇತ್ರ ಆಯರುಂಡು ಅಂಚನೆ ಅನುಪಮ ಆಕಲ ಶಿವಸೇನದ ತರಫ್ದು ಯಾನ್ ಆಗ್ಲಿ ನೇಪಾಳ ಮದಪರ ಸಾಧ್ಯ ಇತ್ಯಾರ ಎಸಿಬಿ ಅಪ್ಪನಾಗ ಮೂಲು ರಸ್ತೆದ ಭಾರಿ ಮಲ್ಲ ಉಂದಿತ್ತು ಅಂಡಲ ಅಗಲು ಮಿನಿಸ್ಟರ್ ನಕ್ಲಿ ಎದುರು ಕಾಂತದು ಶ್ರೀಕಾಂತ್ ಸಿಂಧಿ ಅಕ್ಲೇನ್ ಪೂರ ಎದುರು ಕಾಂತದು ಮೂಲ ನಂಗೆ ಒಂಜಿ ಸಿಮೆಂಟ್ ರಸ್ತೆ ನಂಗೆ ಇನ್ನು ಮಲ್ಬಾದ್ ಕೊರಿಯರು ಐನು ನಮ್ಮ ಏಪಲ ಮದಪರ ಸಾಧ್ಯ ಐತಿ. ಮಿತ್ತ ಚಾವಡಿಡು ಮಂದಿರದ ಮಲ್ಲ ಗುರ್ಕಾರೆರಾಯಿನ ಹರೀಶ್ ಡಿ ಶೆಟ್ಟಿ ಗುರ್ಕಾರೆರಾಯಿನ ದಿವಾಕರ್ ಜೀರೈ ಒತ್ತು ಗುರ್ಕಾರೆರಾಯಿನ ರವೀಂದ್ರ ವೈಶೆಟ್ಟಿ ಗೌರವ ಕಾರ್ಯಂತರಾಯಿನ ರಾಜೇಶ್ ಶ್ರೀ ಕೋಟ್ಯಾನ್ ಒತ್ತು ಪನೌದ ಗುರ್ಕಾರೆರಾಯಿನ ಸಂತೋಷ್ ಎಂ ಶೆಟ್ಟಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಗುರ್ಕಾರೆರಾಯಿನ ವಿಜಯ ಶೆಟ್ಟಿ ಸಜೀಪಗುತ್ತು
ಕಲಾ ಪೋಷಕರಾಯಿನ ದಿನೇಶ್ ಪೂಜಾರಿ ಉಡುಪಿ, ಶಹಡ್ ಮೂಕಾಂಬಿಕಾ ಮಂದಿರದ ಮಾಜಿ ಗುರ್ಕಾರರಾಯಿನ ಕರುಣಾಕರ್ ಶೆಟ್ಟಿ ಬೊಕ್ಕ ಶಿವಸೇನೆ ದಕ್ಷಿಣ ಭಾರತೀಯ ಘಟಕದ ಥಾನೆ ಜಿಲ್ಲೆದ ಮಹಿಳಾ ಗುರ್ಕಾರ್ದಿಯಾಯಿನ ಅನುಪಮಾ ಶೆಟ್ಟಿ ಇತ್ತೇರು. ಒತ್ತು ಕಾರ್ಯಂತೆರಾಯಿನ ಸಚಿನ್ ಪೂಜಾರಿ ಪಲಿಮಾರು ಬೊಕ್ಕ ಶಿಲ್ಪಾ ಸಂತೋಷ್ ಶೆಟ್ಟಿ ಚಾವಡಿದ ಲೇಸನು ಸುಧರ್ತೆರು. ಮಾರ್ಚ್ 19 ಸೋಮವಾರ ಕಾಂಡೆ ಬಿಂಬ ಶುದ್ಧೀಕರಣ ಪೂಜೆ, ಕಲಸಾಭಿಷೇಕ, ಪ್ರಧಾನ ಹೋಮ ಬೊಕ್ಕ ಮಹಾಪೂಜೆ ನಡತಡು. ಒಂದು ಪೂರಾ ಕಜ್ಜೊಲ್ಲ ಬಾರಿ ಪೊರ್ಲೊಡು ನಡಪರೆಗ್ ಮಂದಿರದ ಮಲ್ಲ ಗುರ್ಕಾರರಾಯಿನ ಹರೀಶ್ ಡಿ ಶೆಟ್ಟಿ, ಗುರ್ಕಾರರಾಯಿನ ದಿವಾಕರ್ ಜೀರೈ, ಒತ್ತು ಗುರ್ಕಾರರಾಯಿನ ರವೀಂದ್ರ ವೈಶೆಟ್ಟಿ, ಗೌರವ ಕಾರ್ಯಂತೆರಾಯಿನ ರಾಜಶ್ರೀ ಕೋಟ್ಯಾನ್, ಒತ್ತು ಕಾರ್ಯಂತೆರಾಯಿನ ಸಚಿನ್ ಎಸ್ ಪೂಜಾರಿ, ಪಣವದ ಗುರ್ಕಾರರಾಯಿನ ರವಿ ಎಸ್ ಶೆಟ್ಟಿ, ಒತ್ತು ಪಣವದ ಗುರ್ಕಾರರಾಯಿನ ಸಂತೋಷ್ ಎಂ ಶೆಟ್ಟಿ, ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಗುರ್ಕಾರರಾಯಿನ ವಿಜಯ್ ಶೆಟ್ಟಿ ಸಜೀಪ ಗುತ್ತು ಬೊಕ್ಕ ಕಾರ್ಯಕಾರಿ ಸಮಿತಿ, ಶನಿ ಪೂಜೆ ಸಮಿತಿ, ಮಹಿಳಾ ಸದಸ್ಯರು ಬೊಕ್ಕ ಯುವ ಸದಸ್ಯರ್ನ ಬೆನ್ಪಾಯ ಮೆಚ್ಚುನನೆ. ಇನ್ನಂಜೆ ಜಯರಾಮ್ ನೊಟ್ಟುಗು ಬೊಂಬಾಯ್ಡು ತುಳು ಲಾಗ್ಗಾದು ಸೊಲ್ಮೆಲು.